ನಮಸ್ಕಾರ. ಚೇವ್ದ ಬೇರ್ ದೆತ್ತೊಂದು ಅರ್ಪೆಂದು ಪೋಪುಡೇನೆ. ಅಂದೆ. ಚೇವ್ದ ಬೇರ್ ಕಜಿಪ್ ಮಲ್ಪರ. ಚೇವುದ ಬೇರ್ಲ ಕಜಿಪ್ ಮಲ್ಪೆರ? ಆ, ಬೊಲ್ದ ಚೇವ್ದ, ಕಪ್ಪದ ಚೇವ್ದ ಅತ್ತು. ದೆಪ್ಪುಗಂದು ನಮ್ಮ ನಟೆ ಉಂಡು. ಆವ್. ಅಣ್ಣ. ಬೇರೆ ಬೇರತೆ ಏತ್ ಮಲ್ಲ ಉಂಡು. ಏತ್ ಉದ್ದುಂಡು. ಬಲ್ಲುದ ಲೆಕ್ಕ ಉಂಡು. ಅವು ಕಿರ್ಮುಜೆ. ಅವು ಕಿರ್ಮುಜಿ, ಕಿರ್ಮುಜಿ. ಉಂಡು ತುಂಡು ಅಲ್ಪ ದೆಪ್ಪಡತೆ ಉಂಟು. ಅವು ಇಂಚಿನ ಇರೆ, ಚೇಟ್ಲ ಕಟ್ಟುನ ಇರೆನಾ? ಚೇಟ್ಲ ಕಟ್ಟನ ಇರೆ, ಬೊಲ್ದು ಉಂಡತ, ಚೇಟ್ಲ ಪತ್ರೊಡೆ ಅಲ್ಪತ ಆ ಇರೆ. ಅವು ನನೊಂಜಿ ಆಪುಜ, ಆ ಕೆಂಪು ದಂಡದ? ಕೆಂಪು ತಾಪುಜಿ, ಕಿರ್ಮುಂಡು. ಕಿರ್ಮುಂಡ. ಇಂದು ಕಿರ್ಮುಜಿ. ಅದೇ. ಇಂದಾ. ಎಂಚಿ ತುಲೆ. ದಾ ದಾ. ಚೇವುದ ಬೇರತೆ. ಚೇವ್ದೆ ಬೇರೆ ಎಂಚ ಉಂಡು. ಒಂತೆ ಸಪ್ರ ಉಂಡು, ತೋರ ತೋರದ ತಿಕ್ಕೊಡು, ಸೋಕಾಪು. ಅದೇ, ಬಸಲದ ಲೆಕ್ಕ ತಿಕ್ಕೊಂಡೆ. ಮಸಾಲೆದ ಲೆಕ್ಕ ಉಂಡು, ತೋರ ತೋರ ತಿಕ್ಕುಂಡ. ಪೆರಸರ ಮಾತ ಒಂಚೂರು ಪೆರಸರ, ಒಂಚೂರು ಬಂಗ ಆಪುಂಡು. ಪೆರಸರ ಅಂತ ಸುಲಭ ಆಪುಂಡು. ಸುಲಭ ಆಪುಣತೆ. ಅಂಚ ಐನ್ ಇಂಚ ಮಾಡ್ತದಲ್ಲ, ಏತ್ ಮಾಡ್ತದಲ್ಲ, ದಾಲ ಆಪುಜಿ. ಅದೇ. ಊರ್ದ ಲೆಕ್ಕ ಬಲ್ಲ. ಇನಿ ಇನಿ ದೆತ್ತದ. ಎಲ್ಲ ದೀದ್ ಅಂದ್ರೆ ಆಯ್ತು, ಒಂಜಿ ಚೂರು ನಮ್ಮನೆ ಒಂಜಿ ಪಸೆ ಅಂದ್ ಇಪ್ಪುಂಡಾತ. ಅಂದ. ಅಂಚ ಮಲ್ಪುಲಿ, ಈ ಚೇವುನು ಕೊಯ್ದು ಮನದನಿಗೆ ಮಲ್ಪುವೆರತ. ಅಂದ ಅಂದ. ಅವ ಒಂಜಿ ಬಾಡನ ಒಂಜಿ ಪುಲ್ಪೆನ ಜಾಸ್ತಿ ಆತ, ಸೇಟ್ಲೋಗ್ಲ ಒಂಜಿ ಕೊಯ್ದು ಕಟ್ಟುದು ಮತ್ತೆ ದೀದ್ ಪುಲ್ಪೆನತ. ತೋಲೆ ಎಂದ ಇರ್ನ. ಮಡ್ತುದು ನೇನೆ. ಮೋನೆ ಮೋನೆ ತೋಜು ನಿಂದೆ. ಆಯ್ತು, ನಡುವೆ ತೋಜುಂಡು. ತೋಲೆ. ಪೆರಸುದ ನಂಚ ಉಂಡು. ಅದೇ. ಅಂಚ ಉಂಡು ಪೆರಸುದು, ಅಂಚ ಪೆರೆಸುದು, ಅಂಚ ಪೆರೆಸು, ಇಂಚ ಚೋಲಿ ಪೋಪುಂಡು. ಹ್ಮ್ ಹ್ಮ್ ಇಂಚ ಚೋಲಿ ಪೋಪುಂಡು ಅಂತಾನೆ. ಇಂಚ ಪೆರೆಸುದು, ಪದೆಂಜಿ ಪಾಡ್ದು ಮುಂಗಿ ಅರ್ಪದು ಕಜ್ಜಿ ಪಾಡ್ಪುನ ಪೋಪುನ. ಇಂದೆಯ ಗೊಬ್ಬುನು ಪುಚ್ಚೆ. ಬೊಕ ಅಂಚ ಪೋಯಿ ಜಿನ್ನ ಅಂಡ ಇಂಚ ಮಲ್ತುದು ಇಂಚ ಪೊಲ್ಪೊಡು, ಪೊಲ್ಸನೆ ಪೋಪುಂಡು. ಪೋಪುನತೆ. ಇಂಚ ಪೋಪುಂಡು, ಇಂಚ ಎಲ್ಲಿಲ್ಲ ಪೊಲ್ಪೊಡು. ಇಂಚ ಪೊಲ್ಪುನಾಗ ಪೋಪುಂಡು. ಇಂದ ಪೋಪುಂಡು, ನಾರು ಪೋಪುಂಡು. ಅಣ್ಣ, ಫುಲ್ ಪೋಪುಜಿ, ಚೂರು ಚೂರು ವರಿಪುಂಡು. ಅವು ಮಲ್ಲ ಹೆಜ್ಜೆ ಅನ್ಕ, ಅಂಚ ಚೂರು ವರಿಂಡ ದಾಲ. ಅವೇನ್ ಬೊಕ ಲತ್ತನೆ ಮೂರ್ಲೆಕ ಮೂರು. ಹಾ, ಲತ್ತನೆ ಮೂರ್ಲೆಕ ಮೂರ್ದು ಪದೆಂಜಿ ಮುಂಗಿ ಅರ್ಪದು ಕಜ್ಪ. ಸರಿ, ಅಪ್ಪನ ಪೂರ ಮೂರು ಗಾತೆ. ಒಂದೆ ಸ ಸಪುರ ಇತ್ತಿನ ಒಂತೆ ಚೋಲ್ ದೆಪ್ಪುನ ಬಂಗ ಆಪುಂಡು ಇಚ್ಚಿಂದ. ಕೆಂಪುದ ಬರ್ಪುಂಡತೆ, ಅವು ಮಲ್ಪುಂಡೆ? ಅವು ಮಲ್ಪುಜಿ, ಅವು ಕಿರ್ಬುಡ ಜಾಸ್ತಿ. ಅವು ಐನ್ ಕಿರ್ಮುಂಡ. ಕಮ್ಮಿ ಮಲ್ಪುಂಡು. ಒಂದು ಬೊಲ್ದುದ ಮಾತ್ರ, ಬೊಲ್ದು ಚೇವು ನಮ್ಮ ಚೇಟ್ಲ ಅಟ್ಟು ಬಾತ, ಅವು ಮಾತ್ರ ಹೆಚ್ಚಿಗೆ ಮಲ್ಪುಂಡು. ಐಟ್ಲ ಬೇರೆ ಬರ್ಪುಂಡು, ಬೇರೆ ಬರ್ತುಂಡಲ ಅವು ಒಂಜಿ ನಮ್ನೆ ಕಿರ್ಮುಂಡು ನೆಡ್ ನೆತ್ತಲೆ ಕತ್ತು. ಇಂದು ಆತ ಕಿರ್ಂಬುಜಿ. ಅದೇ. ಐತಲ್ಪ ಪುಲಿ ಬಾಟ್ರಂಡು ಉಂಡ ಕಿರ್ಂಬುಜಿ. ಪುಲಿಲ ಬಾಡಲಿ, ಅಂಬಡೆಲ ಆಲಡಿ. ಅಂಬಡೆ ಪಣ್ಣ ನನ್ನಲ್ಲ ಶೋಕಾವತೆ ಪದೆಂಗಿ. ಚೇವುದ ಬೇರುಂಡತ, ಐತೆ ಪದಿಂಜಿ ಪೆತ್ತುಂತ ಪದಿಂಜಿ ಪಾಡ್ದು ಮುಂಗ್ಯಾಸ ಪದಿಂಜಿ ಪಾಡ್ದು ಆ ಚೇವುದ ಬೇರುದು ಮಲ್ಪುಗ ಕಡ್ಯಾರಾಡ್ಗ ಅದು ಬೇತಾಲಿ ಕೊತ್ತೆಂಬರಿ, ಜೀರ್ದರಿ, ಒಂದು ದಾಸೆಂಬಿ, ಮುಂಚಿ, ಚೂರು ಪುಲ್ಲಿ. ಪುಲಿ ಅಂಡ ಒಂಚೂರು ಕಿರ್ಮುಂಡತ ಮಾತ್ರ, ಒಂಜಿ ಚೂರು ಜಾಸ್ತಿ ಮಾಡೋಣ, ಬಾಕಿ ಹಚ್ಚಿ ಕುಡ್ದು ಒಂಚೂರು. ಒಂಚೂರ ತೋಜು. ನಾಲ್ಕು ಉದ್ದಿದ ಒಂಚಿ ಜಾಸ್ತಿ ಮಾಡಿ ಗಸಿ ಆತ, ಉದ್ದದ ಕಮ್ಮಿ ಮಾಡಿ ಕಲ್ಲಾರ್ಗೆ ತಕ್ಕ. ಮಂಜಲ್ ಬರ್ಚೆ. ಮಂಜಲ್ ಪಾಡ್ಯ, ನಾನು ಮಂಜಲ್ಲ ಪಾಡ್ದೆ, ಒಂಚೂರು ಮಂಜಲ್ಲ ಆಡ್ದೆ, ಒಂದು ಮಂಜಲ್ ಪಾಡ್ದೆ, ನೀರುಳ್ಳಿ, ಬೆಳ್ಳುಳ್ಳಿ ಒಂದು ಆತೆ ಪಾಡ್ನ, ಅಂಚನೆ ಪಾಡ್ನ. ಒಂಚೂರು ಪುಲಿ ಬಾಕಿದ ಕಚ್ಚಿಬಿಡ್ತು, ಚೂರು ಜಾಸ್ತಿ ಮಾಡ್ತದೆ. ಅನ್ನಂಡ ಒಲ್ಲ ಕಿರ್ಮುಂಡ ಕಿರ್ಮುಜವು ಅಂಡ್ಲ ಚೂರು ಪಾಡ್ತದೆ, ಇದು ಪುಲಿ ಪಾಡ್ಯ. ಅವನಿತ್ತೆ ಪೂರ ಕಡೆ ಎಣ್ಣತೆ. ಪೂರ ಒಟ್ಟಿಗೆ ಕಡೆ. ಕಡೆ ದಾಯ್ ಬೊಕ್ಕ ತೋಷ್ಪಾಗ. ಅರೆಪ್ಪು. ಪದೆಂಗಿ ಮುಂಗೆ ಬೇಕಿನ ಈಗ ಚೇವು ಬೇರು ಒಂಚೂರು ನೀರು ಪಾಡ್ದಿದ್ದಿತ್ತೆ. ಸೊ ಇಂಚ ಲತ್ತನೆ ಮೂರ್ಲೆಕ್ಕ ಮೂರ್ನು ಹೊರತ ನೀರು ದೆಪ್ಪುಗ ಅದೇ. ಜಾಸ್ತಿ ನೀರು ಪಾಡ್ನ ಬರ್ಚು, ಒಂಚೂರು ನೀರು ಪಾಡ್ನ ಯಾವ ಮತ್ತೆ ನೀರು ಪಾಂಡ್ ಅಂಚ ನೀರುಳ್ಳಿಲ ಪಾಡುವ, ಒಟ್ಟಿಗೆ ಬೇಯರೆ ದಿಕ್ಕ. ಮತ್ತೆ ಇನ್ನೇನು ದಿಕ್ಕೆಳ್ಳು ದಿಕ್ಕ ಏನು ದಿಕ್ಕೆಳ್ಳು ದಿಕ್ಕ ಬೇಯರ. ಮಸಾಲ ರೆಡಿ ಆವೊಂದುಂಡು, ಒಂಚೂರು ಕಡೆಯದು. ಮೆಹಂದಿದ ದೈ ದೈ ಇದೆ. ಅಂಕಲ್ನ ಕಟ್ಟದ ಕೋರಿ. ಬಾ ಬಾ ಬಾ. ಅಂಕಲ್ನ silk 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 silk. ಬೇಂಡ ತುಕ್ಕ ತೋಲಿ ತೋಲಿ. ಉಪ್ಪುಲ ಪಾಡ್ದಿಲ್ಲ ಒಟ್ಟಿಗೆ ಬೇಯ್ನಾಗ. ಉಪ್ಪತ್ತೆ ಪಾಡ್ರೆ ತೋಯರ ಆತಿಜಿ. ಬೇಯ್ದಂಡು ಇಂದು ಇದೆಲ್ಲ ಇದೆಲ್ಲ ಬೇಯ್ದಂಡು. ನನ ನೆಕ್ ಅರೆಪು ಪಾಡ್ಗ. ಅರೆಪು ಪಾಡ್ಗ ದುಪ್ಪಡಂಚನೆ ಅರೆಪು ಪಾಡ್ಗ. ಐಟುಂಡು ಒಂಚೂರು ನಾನೆಲ್ಲ ಪಾಡುವೆ. ಜಾಸ್ತಿ ತೆಲುಪು ಮಲ್ಪುನ ಬೊರ್ಚಿ. ನಮ್ಮ ಬಟಾಟೆ ಬಟ್ಟನಿ ಗಸಿ ಮಲ್ಪತೆ, ಪದೆಂಗಿ ತೌತೆ ಗಸಿ ಮಲ್ಪತೆ, ಅಂಚ ಮಂತನ ಅಂಡು. ಏನಚೂರು ಅರೆಪು ದೆಪ್ಪೆರುಂಡು ದೆಪ್ಪೆ. ತೂಲಿ, ಇಂದು ನನ್ನ ಕೊದ್ಯೋಡು. ನನ್ನ ಜಾಸ್ತಿ ನೀರು ಪಾಡುಜಿ. ಇಂದು ಯಾವ ಇತ್ತು ನೆಟ್ಟೆ ಬೇಯುಗ. ಉಪ್ಪು ತೂಪೇನು ಫಸ್ಟ್. ಉಪ್ಪುಂಚೂರು ಪಾಡೋಣ ಅವು. ಅರೆಪು. ಒಂದು ಮುಟ್ಟಾನೆ. ನಮಸ್ಕಾರ. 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 ಪಂತಿಗೆ ಪೋಪು. ಕೋಟ್ ಮಾಡೋದು. ಪಲ್ಲೆ ಎಂಚಾತಂಡು? ಎಂಟಾಯ್ತು. ಅದೇ ಸೇವದ ಬೇರೆ ತಿಕ್ಕೊಂಡತೆ. ಇತ್ತ ನೆಟ್ಟು ತಿಕ್ಕುಂಡತ ತಿಕ್ಕಿನವಳು ತಿಕ್ಕಿಂದಂಡ ಮಂತು ತೂವಾಡು. ಅದೇ ಶೋಕಪ್ಪಣೆ ಪದಂಗಿಗ ಐಕ್. ಪದಿನೈದು ಎಕರೆ. ಎಡೆ ಪಣತೆ. ಸರಿ. ಅಲ್ಲ, ತಿಂದು ತುಲ. ಹಾಂ, ಉಂಡು. ಒಂದು ಬಟಲ್ ಸೈಡ್ ಪಾಡ್ದೆ. ನಾನು ಮನಸ್ಸು ಮನ್ಪೆ.